ಕಾಂಡದ ಸೊಲ್ಮೆಲು ಮಾತೆರಿಗ್ಲ. ಕೋಡೆ ನಿಕ್ಲೆಗ್ ನೈಟ್ ದ ಯಾನ್ ಪರ್ಬದ ವ್ಯೂ ಪಾಡ್ದಿತ್ತೆ. ಇನಿ ತುಲೆ ಎಂಚ ಯಾನಿತ್ತೆ ಬೇಲೆಗ್ ಪಿದಡ್ಡು ಮಾತ್ರ ತುಲೆ ಎಂಚ ಉಂಡು ಪಂದ್ ಇನಿತ ಉಂಡು. ಇನಿ ತುಲೆ ಮುಲ್ ದಾಲ ಇಜ್ಜಿ, ಒಂಜಿ ಆಂಬುಲೆನ್ಸ್ ಉಂಡ, ಇನಿ ದಾಲ ಇಜ್ಜಿ ಮುಲ್ಪ. ದಾಯೆಗ್ ಗೊತ್ತುಂಡೆ? ಇನಿ ಶುಕ್ರವಾರ, ಇನಿ ದಾಲ ಇಪ್ಪುಜಿ. ಗುರುವಾರದಾನಿ every Thursday like a festivals. ಯಾನ್ ಎಂಚಿನ ಫೀಲ್ ಮಲ್ಪೆ ಪಂಡ, ನಮ್ಮ ಊರ್ದ ಉತ್ಸವ ಉಂಡಾತೆ, ನಮ್ಮ ಊರ್ದ ಉತ್ಸವ, ಉತ್ಸವದ ಫೀಲಿಂಗ್ ಆಪುಂಡು. ಪಂಡ ಒಂಜಿ 10, ಒಂಜಿ 9 ಇಯರ್ಸ್ ಎಗೋ ಎವ್ರಿ ಇಯರ್ಡ್ ಎಂಕಲ್ನ ಉತ್ಸವ ಬರ್ಪುಂಡತೆ. ಉತ್ಸವ ಬರ್ನಗ ಪೊಸತ್ ಜೋಕ್ಲೆ ಡ್ರೆಸ್ ಕಾನ್ಪಿನಿ, ಎಂಕಲ್ಲ ಶೋಕ್ ಶೋಕ್ದ ಸಾರಿ ತುತ್ತುನು ಪೋಪಿನಿ, ಬೊಕ್ಕ ಅವ್ಲು ಪೂರ ಸಂತೆ ತಿರ್ಗುನು. ಅಯ್ಯೋ, ಏತ್ ಎಂಜಾಯ್ಮೆಂಟ್ ಆತೆ ಊರ್ದ ಉತ್ಸವ ಪೂರ. ಬಟ್ ಮೂಲು 9 ವರ್ಷ ಪರ್ಬ ಹರಿದಿನ ದಾಲ ಇಜ್ಜಿ ಮೂಲು. ಹಿಂದೂನ ಕಲ್ನ ನಮ್ಮ ದಾಲ ಇಪ್ಪುಜಿ ಮೂಲು. ಜ್ಯೂಸ್ ಕಂಟ್ರಿ ಏನು ಹೇಳ್ದಾದ್ರೆ ಆ ಕಲ್ನನೆ ಇಪ್ಪುಂಡು ಪೂರ. ಓಕೆ, ಚೂರು ಲೇಟ್ ಆದೆ ಕೂಡ ತಿಕ್ಕುವೆ ನಿಕ್ಲೆಗ್, ಓಕೆನಾ? ಬಾಯ್. ಟ್ರೈನ್ ಬರೋಂದುಂಡು. ಅಂಚಿದ ಟ್ರೈನ್ ಬತ್ತಂಡು, ಎಂಕಲ್ನ ಟ್ರೈನ್ ಬೈಜಿ. ಇನಿ ಒಂಚೂರು ಸೂರ್ಯದೇವರು ಬೈದೇರಿ ಇನಿ, ದೈ ಗೊತ್ತುಂಡೆ. ಪಾಪ ಮೊಲೆಗೆ ಏತು ಚಳಿ ಕೊರ್ಪಿನಿ ಬಂದು ಇನಿ ಸೂರ್ಯದೇವರು ಕಣ್ಣು ಜತ್ತದ. ಇನಿ ಚಳಿ ಕೊರ್ಪಿನಿ ಮಂಚಿ ಬಂದು ಬೈದೇರು. ಅಮ್ಮೋ ದೇವರೇ, ಟ್ರೈನ್ ಜನ ತುಂಡ. ಈ ಸ್ಟೇಷನ್ ಪೂರ ಜನ ತುಲೆ ತುಂತುದೇರು ಬಂದು ಅಂಚ. ಓಕೆ, ನಮ್ಮ ಬೇಲೆಗೆ ಪೋಯಿ ಬೊಕ್ಕ ಸ್ಟೋರಿ ಪಾತೆರ್ಗ. ಮಾತೆರಿಗ್ಲ ನಮಸ್ತೆ. ಯಾನ್ ವಿಡಿಯೋ ಅಪ್ಲೋಡ್ ಮಲ್ಪನಗ ಎಂಕ ಗಲಾಟೆದ ಬಗ್ಗೆ ಎಂಕ್ ಅಗತ್ಯ ಇಜ್ಜಿ ಆಯ್ತಾ? ಅದೇ ಪಂಡ ಅವು ಮೂಲು ಇಸ್ರೇಲ್ ಗಲಾಟೆ ಹಾಕೊಂಡು ಅಕಲೆನ್ ಕೆರಿಯರ್, ಮೊಕಲೆನ್ ಕೆರಿಯರ್ ತುಲೆ. ಅವು ದೇಶ ದೇಶಗ್ ಸಂಬಂಧಪಟ್ಟಿದಿನ. ಟೆರರಿಸ್ಟ್ಗ್ಲ ಬೊಕೊಂಜಿ ಇಸ್ರೇಲ್ ದೇಶಕ್ಕೆ ಸಂಬಂಧಪಟ್ಟಿದಿನ, ಅವು ನಮಕ್ ಸಂಬಂಧಪಟ್ಟಿದ್ಜಿ. ಯಾನ್ ವಿಡಿಯೋ ಮಲ್ಪುನ ದೇಗ್ ಪಂಡ ಕಲ ಹಾಂ ते ನಾಕಾನಿ ದೌಚೆ ಏತು. ಯಾನು ವಿಡಿಯೋ ಮಲ್ಪುನ ದೇಗ್ ಪಂಡ ನಮ್ಮ ತುಳು ಮರ ಪರೆಗ್ ಬಲ್ಲಿ ಪಂಡದು. ಪಂಡ ಮೂಲು 10 ಇಯರ್ಸ್ ಏರ್ಲ ತುಳು ಪತ್ತೆರ್ನಕಲು ನಮಕ್ ತಿಕ್ಕುಜೆರ್. ಸೊ ಒಂಜ ಇಂಗ್ಲೀಷ್, ಒಂಜ ಕೊಂಕಣಿ, ಅಂಚ ಫುಲ್ ಮಲ್ಪುನ್ ಪಂದ್ ಐಕ್ಕೋಸ್ಕರ ಮಲ್ಪುನ್. ದಯದೀದ್ ನಮಕ್ ಗಲಾಟೆದ ವಿಷಯ, ನಮ್ಮ ಮೂಲು ಬೇಲೆಗ್ ಬೈದ ಬೇಲೆ ಮಾತ್ರ ಮಲ್ಪುನ್. ಬೇತೆ ಎಂಕಲ್ಲ ಮೂಲು ಏತೋ ಜನ ಇಂಡಿಯನ್ಸ್ ಉಲ್ಲ. ಎಂಕಲ್ ಏರ್ಲ ಐತ ಬಗ್ಗೆ ಪೂರ ಎಂಕಲ್ ಮಂಡೆ ಕೆಡ್ಸೋನುಜ. ಎಂಕಲ್ ಇದಾದೆ, ಕಾಂಡೆ ಲಕ್ಕುನ್, ಬೇಲೆ ಪೋಪಿನಿ, ಬಯ್ಯಾಗ ಬರ್ಪಿನಿ, ಒಂಚೂರು ವನಸ್ ಗಿನಸ್ ಮಲ್ತು ಜೆಪ್ಪುನು, ಕೂಡ ಕಾಂಡೆ ಪೋಪಿನಿ. ಎಂಕಲ್ನ ನಾರ್ಮಲ್ ಎಂಕಲ್ನ ಬೇಲೆ. ಐಕ್ ಇತ್ತೆ ಕಾಮೆಂಟ್ ಪೂರ ಅಂಚಿತ್ತಿನ ಪಾಂಡಗೆ ಎಂಕ್ ನಿಜವಾದ್ಲ ಬೇಜಾರಾಪುಂಡು. ದೇಪಂಡ ಬೊಡ್ಚಿ ನಮಕ್ ಅವು ಪೂರ ವಿಷಯ. ಓಕೆ, ಹಾಯ್, ಮಾತೆರಿಗ್ಲ ನಮಸ್ತೆ. ಯಾನ್ ನಿಕಲ್ನ ರೋಹಿಣಿ ಸ್ಟಾರ್. ನಿಕಲೆ ತೋಜುಂಡು ತುಲೆ, ಒಂದು ರೋಡು ಇಸ್ರೇಲ್ ಸರ್ಕೆ ಇಜ್ಜಿ ಪನ್ಪೆರತೆ. ಏನು ಪನ್ಪಿನಿ ಶಾಂತಿ ಸರ್ಕೆಗ್? ಸಮತಟ್ಟು, ಸಾರಿ, ಇಸ್ರೇಲ್ ಸಮತಟ್ಟು ಇಜ್ಜಿ ಪನ್ಪೆರತೆ. ಸೊ ತುಲೆ, ಎಂಕಲ್ ಆ ಡೌನ್ ಉಡು ಅವಲೊಂಜಿ ರೋಡ್ ಇತ್ತುಂಡತೆ. ಆ ರೋಡ್ ಹಿಡ್ದು ಎಂಕಲ್ ಇತ್ತೆ ಮಿತ್ತು ಪೋವೊಂದುಲ್ಲ. ತುಲೆ, ಅಲ್ಪ ಸ್ಟೆಪ್ ದೀತೆರ್. ಸ್ಟೆಪ್ ಎಂಕಲ್ ಮಿತ್ತು ಪೋವೊಂದುಲ್ಲ. ಸೊ ಮಿತ್ತುಡು ಕುಡೊಂಜಿ ರೋಡು. ಅವು ಆಯ್ ಬೊಕ್ಕ ನಿಕಲೆ ಬೊಕೊಂಜಿ ಸಿಟಿ ಕೂಡ ಪೋಡುಂದಾಂಡ ಕೂಡ ಅವ್ಲು ಕೂಡ ಸ್ಟೆಪ್ ಕೊರ್ದಿಪ್ಪೆರ್. ಕೂಡ ಅಲ್ಪ ನಿಕಲು ಮಿತ್ತು ಪೋವೊಡು. ಅದಗ ದಾದಾಪುಂಡು ಪಂಡ, ಅದಗ ಅವ್ಲು ನಿಕಲೆ ಕುಡೊಂಜಿ ರೋಡ್ ತಿಕ್ಕುಂಡು. ಅಂಚ ಇಸ್ರೇಲ್ ಸಮತಟ್ಟಿಜ್ಜಿ, ತಿತ್ತು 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 ಅಂಚ ಉಂಡು. ಓಕೆ, ಅಮ್ಮ, ಎಂಕಲ್ ತಿರುಪತಿ ಬೆಟ್ಟ ಏರೋ ಒಂದು ಏರೋ ಒಂದು ಏರೋ ಅಂತದೆ. ತಿರ್ತದ ರೋಡ್ ಇತ್ತುಂಡತೆ. ತಿರ್ತ ರೋಡ್ ಹಿಡ್ದು ಡೈರೆಕ್ಟ್ ಮಿತ್ತ ರೋಡಿಗೆ ಬತ್ತತದೆ. ಮಿತ್ತ ರೋಡು ಬತ್ತಂದೆ. ಓಕೆ, ಒಂದು ಸಮತಟ್ಟದ ಜಾಗ ಅತ್ತು. ಇತ್ತೆ ಮೂಲು ಕೂಡ ಸಮತಟ್ಟಾಂಡ್. ಕೂಡ ಮಿತ್ತು ಪಂಡ ಕೂಡ ಒಂಜಿ ಸ್ಟೆಪ್ ತಿಕ್ಕೊಂಡು. ಯಾನ ನಿಕ್ಲೆಗ್ ಶಾಲೆದ ಗ್ರೌಂಡು, ಶಾಲೆದ ಗೊಬ್ಬುನ ಜೋಕುಲ್ನ ಉಂದು ತುಲೆ, ಗ್ರೌಂಡ್ ತುಲೆ, ಇತ್ತು ಶೋಕುಂಡು. ಅವು ಎಂಚಿನ ನೆಲ ಪಂಡ ನೈಸ್ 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 ನೆಲ. ಪಂಡ ಏರ್ ಜೋಕುಲು ಪೂರ ಬೂರುಂಡಲ ಜೋಕ್ಲೆ ಪೂರ ತಾಗುಜ್ಜಿ, ಅಂಚ ಮಲ್ತ್ ದೀಪೇರ್. ಮಸ್ತ್ ಶೋಕುಂಡು. ಮಿತ್ತಿಡ್ದುಲೆ ಜೋಕ್ಲೆ ದೊಂಬು ಬುರ್ರೆಗ್ ಅಲ್ಲಿ ಒಂದು. ಬೊಕ ಒಂದು ಶಾಲೆದ ಗ್ರೌಂಡ್ಗು ಫುಲ್ಲು ಕಬ್ಬಿಣದ ರಾಡ್ಸ್ ಪಾಡ್ದಿಪ್ಪೇರು. ಬಾಲ್ ಪಿದಾಯ್ ಬರ್ರೆಗಿಜ್ಜಿ, ಜೋಕುಲು ಪಿದಾಯ್ ಬರ್ರೆಗಿಜ್ಜಿ ಅಂಚ. ಉಂದೊಂಜಿ ಗ್ರೀನರಿದ ಕುಡೊಂಜಿ ಗ್ರೌಂಡ್. ಉಂದುಲ ಮಲ್ಲ ಗ್ರೌಂಡ್, ಮಲ್ಲ ಉಂಡು. ಉಂದು ಪೂರ ಐನ ಪಂಡ ಅವ್ಲು ಒಲೈಡ್ ಪೂರ ಏರೆಗ್ಲ ಎಂಟ್ರಿ ಪೂರ ಇಜ್ಜಿ. ಅಕುಲು ಲಾಕ್ ಪೂರ ಮಲ್ತ್ ದೀಪೆರ್. ಪಂಡ ಸ್ಕೂಲ್ದ ಜೋಕುಲ್ನ ಅಂತೆ ಅಂಚ. ಮೂಲೊಂಜಿ ವಟಾರಡು ಸ್ಕೂಲ್ ಉಂಡು. ಈ ಉಂದೆಟನೆ ಸ್ಕೂಲ್ ಉಂಡು. ಆ ಸ್ಕೂಲ್ದ ಗ್ರೌಂಡ್ ಒಂಜಿ ಆಪೆದ ಸೈಡ್, ಒಂಜಿ ಈಪೆದ ಸೈಡ್. ಊರು ತುಲೆ. ಒಂದು ರೋಡು. ಒಂದು ರೋಡ್ದ ಇಂಚಿಡೆ ಫುಲ್ ಅಕಲ್ನ ಸ್ಕೂಲ್ದ ಉಂಡತೆ. ಐಕ್ ಫುಲ್ ಬೊಕ್ಕ ಸೈಡ್ ಪೂರ ಜೋಕ್ಲೆಗ್ ನೆರಬೈಕ್ ಫುಲ್ ಮರ ನಡ್ದಿಪ್ಪೆರ್. ನಿಕುಲು ತೂವೊಂದುಲ್ಲರತೆ. ಒಂದು ಗ್ರೌಂಡು ತೂಲೆ ಫುಲ್. ದೇಪಂಡ ಜೋಕ್ಲೆಗ್ ದೆಂಬು ಬತ್ತಿ ಕೂಡ್ಲೆ ಉಂಡತೆ, ಜೋಕುಲು ಸೈಡ್ ಬತ್ತ್ ಉಂತುವೆರ್. ಎಂಕುಲು ತೂಲೆ ತಿರ್ತಿರ್ದು ಮಿತ್ತ್ ಬತ್ತ. ಇತ್ತೆ ಆ ಬಿಲ್ಡಿಂಗ್ದ ಹೈಟ್ಡ್ ಕೂಡ ಒಂಜಿ ಸಿಟಿ ಇಪ್ಪುಂಡು. ಎಂಕುಲು ಅಡೆ ಪೋಡುಂದಾಂಡ ಕೂಡ ಎಂಕುಲು ಮಿತ್ತ್ ಪೋಡಾಪುಂಡು. ಸಾಕಾಂಡು. ಮಿತ್ತುಡು ತೂಲೆಗೆ, ಮಿತ್ತುಡು ತೂಲೆ. ಮಿತ್ತುಡು ಅಂಚಿದ ರೋಡುಗು ಪೋವರೆಗ್ ಶೋಕ್ ಮಲ್ತದ. ತೂಲೆ, ಏತ್ ಶೋಕ್ ಮಲ್ದೆರ್. ಈಪೆ ಸೈಡ್ದು ಆಪೆ ಸೈಡ್ಗೆ ಪೋವರೆಗ್ ಬಂದು ಯಾನಿ ಕಲೆಗ್ ತೂಲೆ. ಅಲೆ ಎಂಕುಲು ಡೌನ್ ಹಿಡ್ದು ತೂಲೆ, ಆ ಡೌನ್ ಹಿಡ್ದು ಸ್ಟೆಪ್ಡ್ ಮಿತ್ತು ಬತ್ತದು. ಕೂಡ ಆ ಡೌನ್ ಹಿಡ್ದು ಕೂಡ ಇಡೆ ಮಿತ್ತು ಬತ್ತ. ಮೂಲು ತುಲೆ, ರೋಡ್ ಏತ್ ಏತ್ ರೋಡ್ ಉಂಡು ತುಲೆ. ಮೂಲು ತೋಜುಂಡತೆ. ನನ ಕೂಡ ಮುಲ್ತುಡ್ದು ಎಂಕಲು ಕೂಡ ಮಿತ್ತು ಪೋದು ಕೂಡ ಒಂಜಿ ಸ್ಟೆಪ್ ನಡಪ್ಪ. ಅಡೆಗೆ ಎಂಕಲ್ನ ಊರು ಬರ್ಪುಂಡು. ಸೊ ಇನಿ ಮಾತ್ರ ಮೂಲು ಬಸ್, ಟ್ಯಾಕ್ಸಿ, ಕಾರು ಪೂರ ದಾಲ ಉಪ್ಪುಜಿ. ರೋಡ್ ಪೂರ ಖಾಲಿ ಇಪ್ಪುಂಡು. ತುಲೆ, ಪೂರಾ ಜನ ರೋಡ್ ಇನಿ ಪೋಪೆರ್. ಇನಿ ಮೊಕ್ಕಲ್ನ ಶಬ್ಬಾತ್. ಇನಿ ಬೈಯಾಗ 4:30 ಗಂಟೆಗೆ ಪೂರ ಬಂದಾಂಡಂದಾಂಡ ನನ್ನ ಎಲ್ಲೆ 5:30 ಗಂಟೆಗೆ ಸ್ಟಾರ್ಟ್ ಆಪುಂಡು. ಅಂಚ 5:30 ಗಂಟೆ ಹಿಡ್ದು ಬೊಕ್ಕ ಬಸ್, ಅಂಗಡಿ, ಕಾರ್ ಅವು ಒಂದು ಪೂರ ಚಾಲು ಆಪುಂಡು. ಅದ ಮುಟ್ಟ ರೋಡ್ ಪೂರ ಎಂಟಿ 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 ಇಪ್ಪುಂಡು. ಉಂದು ಮೊಕಲ್ನ ಶಬ್ಬಾತದ ಮಹಿಮೆ ಅಂದು ಪನೊಲಿ. ನಮ್ಮ ಸಂಡೇ ಅಂಡ ನಮ್ಮ ಅವ್ಲು ಪೋಪಿನಿ, ಮೂಲು ಪೋಪಿನಿ ಬಂದು ಇಪ್ಪುಂಡು. ಅದೇ ಮೂಲು ಗೌರ್ಮೆಂಟ್ ಹಾಲಿಡೇ ಶಬ್ಬಾತ್. ಶಬ್ಬಾತ್ ಪಂಡ ಶನಿವಾರ. ಶನಿವಾರ ದಾನಿ ಹಾಲಿಡೇ ಇಪ್ಪುಂಡತೆ. ಮೊಕ್ಕುಲು ಓಲೋಲು ಪೂರ ಪೋಪುಜೆರ್. ಮೊಕ್ಕುಲು ಅಕಲ್ನ ಅಕಲ್ನ ಫ್ಯಾಮಿಲಿ ದೊಟ್ಟು ಅಟ್ಟಿಲ್ ಮಲ್ತಿಡ್ದು ದೀದಿಪ್ಪೆರ್. ಶುಕ್ರವಾರ ದಾನಿ, ಶನಿವಾರ ದಾನಿ ಶೋಕ್ ಮಲ್ತದು, ಉಣುದು ತಿನ್ನುದು, ಅಕಲು ಪ್ರೇ ಮಲ್ತದು, ಅಕಲ್ನ ಅಕಲ್ನ ಜೋಕುಲು ಬಲ್ನೊಟ್ಟು ಇಪ್ಪೆರ್. ನಮಕ್ ನಮ್ಮ ಸಂಡೇ ನಾನಗ ನಮ್ಮ ಒಂಜಿ ದಿನಲ ಇಲ್ಲಡೆ ಇಪ್ಪುಜ. ನಮ್ಮ ಆಡೆ ಗೀಡೆಗೆ ಪೂರ ಪೋಂದೆಪ್ಪ. ಜೋಕ್ಲೆಗ್ ಎಲ್ಲ ರಜೆ. ಸಂಡೇ ಬದ್ದುಂಡು, ಜೋಕ್ಲೆ ರಜೆ. ನಮ್ಮ ಅಡೆ ಪೋಯಿ, ಅಕ್ಕನೆಲ್ಲ ಪೋಯ್, ಚಿಕ್ಕಮ್ಮನೆಲ್ಲ ಪೋಯ್, ಆಂಟಿನೆಲ್ಲ ಪೋಯ್ ಬಂದು ನಮ್ಮ ಸ್ಟಾರ್ಟ್ ಮಲ್ಪುವ. ಅಂಡ ಮೂಲ ಅಂಚತ್ ಮೂಲೊಂಜಿ ಡಿಫ್ರೆಂಟ್. ಶನಿವಾರಗೆ ಶಬ್ಬತ್ ಪನ್ಪಿನಿ. ಓಕೆ, ಮೂಲು ಮೊಕ್ಕಲ್ನ ಸಿನಾಗೋ ಪೂರ ಎಂಜಾಯ್ ಇಪ್ಪುಂಡು ಗೊತ್ತುಂಡೆ ಫ್ರೆಂಡ್ಸ್. ತುಲೆ, ನಮ್ಮ ದೇವಸ್ಥಾನಡ್ ನಮ್ಮ ಮುಗುಲಿ ದೀಪ ಅತ್ತೆ. ಇಂಚ ಒಂಚೂರು ಹೈಟ್ ಬತ್ತಿದ್ದು ನಮ್ಮ ಮುಗುಲಿ ದೀದಿಪ್ಪ. ಮೊಕ್ಕಲ್ನ ಸಿನಗೋಡು ತುಲೆ, ಅಂಚ ಇಪ್ಪುಂಡು. ರೌಂಡ್ ಶೇಪ್ ಮಲ್ತದು ದೀದಿಪ್ಪೇರು. ಪಂಡ ಅವ್ದಾಲ ಏನ ಪನ್ಪೆರ್, ಹಿಂದೂ ಒಂಜಿ ಥರ, ಮುಲ್ತ ಜೂಯಿಸ್ನಕುಲು ಒಂಥರ ಪಂದ್ ಆಪುಜಿ. ಅಕಲೆಗ್ಲ ಅಕಲ್ಲ ಅಕಲ್ನ ಸಿನಗೋ ಪನ್ಪಿನಿ. ಅಕಲ್ನ ದೇವಸ್ಥಾನಗ್ ಅಕಲ್ ಸಿನಗೋ ಪನ್ಪೆರ್. ಸಿನಗೋಗ್ ಅಕಲ್ಲ ಅವ್ಲು ಇಂಚ ರೌಂಡ್ ಶೇಪ್ ಮಲ್ತದು ದೀದಿಪ್ಪುವೆರ್ ಅಂಚ. ಬೊಕ್ಕ ನಿಕ್ಕಲೆಗೆ ಅಂತೆ ಬಸ್ ಸ್ಟಾಪ್ ತೋಜಾವೆ. ಇನಿ ಪೂರ ರೋಡುಡೆ ಪೋಲಿ, ದಾಲ ತೊಂದರೆ ಇಜ್ಜಿ. ಇನಿ ವಾ ಗಾಡಿಲ ಬರ್ಪುಜಿ. ಒಂದು ಬಸ್ ಸ್ಟಾಪ್ ತುಲೆ. ಮೂಲು ಬಸ್ ಸ್ಟಾಪ್ ಪೂರ ಇಂಚ ಇಪ್ಪುಂಡು. ಟ್ರೈನ್ ಸ್ಟೇಷನ್ ಆವಡ್, ಬಸ್ ಸ್ಟಾಪ್ ಆವಡ್ ಇಂಚ. ಅವ್ಲೊಂಜಿ ಬೆಂಚ್ ಪಾಡ್ದಿಪ್ಪೆರ್ ಕುಲ್ರೆ. ಮೂಲೊಂಜಿ ಟಿವಿ ದೀದಿಪ್ಪೆರ್ ತುಲೆ. ಒಂದು ಟಿ ವಿಡ್ ಬಸ್ ಏತ್ ಗಂಟೆಗೆ ಬರ್ಪುಂಡು, ಏತ್ ಮಿನಿಟಿಗೆ ಬರ್ಪುಂಡು ಪೂರ ಪನ್ಪೆರ್. ಬೊಕ್ಕ ಮೂಲೊಂಜಿ ಗಾರ್ಬೇಜ್ ಬಾಕ್ಸ್ ದೀದಿಪ್ಪೆರ್. ನಮ್ಮ ದಾದಾಂಡಲ ಕುಲ್ಲುದು, ಉಣುದು, ತಿನ್ನುದು ಅಲ ಇತ್ತುಂಡ ಗಾರ್ಬೇಜ್ ಪಾಡುಲಿ. ಸಾರಿ, ಗಾರ್ಬೇಜ್ ಪಂಡ ಡಸ್ಟ್ಬಿನ್. ಗಾರ್ಬೇಜ್ ಪಂದ್ ಮುಲ್ತ ಭಾಷೆ ಪನ್ಪೆರ್ ತೋಜೋಡು. ಶಾಂತಿ, ಗಾರ್ಬೇಜ್ ಪನ್ಪಿನಿ ಹಿಬ್ರು ಭಾಷೆಡ್ ಅತೆ. ರೋಡುಗು ಪೋಂದುಲ್ಲ. ಅಲ್ತ ಆಪೆದ ರೋಡುಡು ಬತ್ತದ ಎಂಕುಲು ಇಪ್ಪೆದ ರೋಡುಗು ಪೋಂದುಲ್ಲ. ಮುಲ್ತುಲೆ ಸಿಗ್ನಲ್ ಪೂರ ಬಂದ್ ಮಲ್ತ್ ಬುಡ್ಪೆರ್. ದೇಪಂಡ ವಾ ಗಾಡಿಲ ಬರ್ಪುಜಿ, ವಾ ಬಸ್, ಕಾರ್ ದಾಲ ಬರ್ಪುಜಿ. ಸೊ ಸಿಗ್ನಲ್ ಪೂರ ಆಫ್ ಮಲ್ತಿಪ್ಪೆರ್. ಏರ್ ಒಲ್ಪ ಬೋಡಂಡಲ ಪೋವೊಲಿ, ಸಂಬಂಧ ಇಜ್ಜಿ ಸಿಗ್ನಲ್ಗೆ ಪನ್ಲೆಕ. ತುಲೆ, ಪೂರ ಪೂರ ಬಂದ್ ಮಲ್ದೆರ್. ತೋಜುಂಡತೆ ನಿಕಲೆಗ್ ಅಂಚ. ಫ್ರೆಂಡ್ಸ್, ನಿಕುಲು ಮೂಲು ಗ್ಯಾಸ್ ದ ಮೀಟರ್ ತೂತಾರೆ. ಅಲೆ ಉಂದುಂಡತೆ. ಒಂದು ಮೀಟರ್ ಗ್ಯಾಸ್ದ ಮೂಲು ಗ್ಯಾಸ್ ಏತ್ ಖಾಲಿ ಮಲ್ಪೇರು ಪಂದು ಈ ಮೀಟರ್ಡ್ ಗೊತ್ತಾಪುಂಡು. ಈ ಮೀಟರ್ ತೂದು ಅಕಲೆ ಕಾಸು ಕಟ್ ಮಲ್ಪೇರು. ಅವು ನಂಬರ್ ಬರಿತಿರತ್ತೆ 7 8 6 ಪೂರ ಬಂದು ಅವು ಒಂದು ಇಲ್ಲದ ನಂಬರ್ಸ್. ಈ ಬಿಲ್ಡಿಂಗ್ದ ಮೂಲು ಮಲ್ಲ ಬಿಲ್ಡಿಂಗ್ ತೋಜುಂಡತೆ ಐತ ನಂಬರ್ಸ್ ಅವು. ಅಕಲೆಗ್ ಗ್ಯಾಸ್ ಪಂಡ ಮೂಲು ಗ್ಯಾಸ್ ವಾ ಬಿಲ್ಡಿಂಗ್ ದಲ ಇಲ್ಲ ತೋಲ ಪೂರ ಗ್ಯಾಸ್ ದಿವರೆಗೆ ಇಜ್ಜಿ. ಡೌನ್ ಓಲಾಂಡಲ ಇಪ್ಪುಂಡು ಮಲ್ಲ ಗ್ಯಾಸ್ ತಾ ಅಂಡೆ ಬರ್ಪುಂಡತೆ. ಗ್ಯಾಸ್ ತಾ ಮಲ್ಲ ಅಂಡನೆ ಗೊತ್ತು ಜಂಕ್ ಗ್ಯಾಸ್ ಮಲ್ಲ ಬರ್ಪುಂಡತೆ. ಅವೇನು ದೀದಿಪ್ಪೇರು ಐಡ್ದಕ್ಲೆಗ್ ಸಪ್ಲೈ ಆಪುಂಡತೆ. ಏರ್ ಏರ್ ಏತ್ ಏತ್ ಖರ್ಚು ಮಲ್ದೇರ್ ಪಂದ್ ಐಟ್ ಬರ್ಪುಂಡು. ನಮ್ಮ ಊರುಡು ಪೂರ ನಮ್ಮ ದಾದೆ ಪಂಡ ನಮ್ಮ ಗ್ಯಾಸ್ ತ ಅಂಡೆ ಒಂಜೊಂಜಿ ಕಣಪಿನತೆ. ಮೊಕ್ಕುಲ್ನ ದಾದೆ ಪಂಡ ಒಂಜೇ ದಿಕ್ಕಡ್ ಇಪ್ಪುಂಡು. ಅವೇನಕಲ್ ಅಕಲ್ನ ಅಕಲ್ನ ಇಲ್ಲಗ್ ಸಪ್ಲೈ ಕೊರ್ಪೇರು. ಬೊಕ್ಕ ಐಟ್ ಬಿಲ್ ಕಟ್ಟಾಪುಂಡು ಆ ಮೀಟರ್ಡ್. ಎಂಚಿನ ಸ್ಪೆಷಲ್ ಕೆಲವೊಂಜಿ ಸ್ಪೆಷಲ್ ಸ್ಪೆಷಲ್ ಉಂಡು ಯಾನ್ ಪನೊಂದು ಪೋಪೆ. ಫ್ರೆಂಡ್ಸ್ ಯಾನ್ ನಿಕಲೆ ಗ್ಯಾಸ್ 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 ಉಂದು ಪಂಡತೆ ತುಲೆ ಉಂದೆ ಗ್ಯಾಸ್. ಅವು ಒಂಜಿ ಒಂಜಿ ಐಕ್ ಕನೆಕ್ಷನ್ ಮಲ್ತಿಪ್ಪೇರು ಅಕುಲು. ಬೊಕ್ಕ ದಾದೆ ಪಂಡ ಒಂಜಿ ಖಾಲಿ ಆಯಿ ಬೊಕ್ಕ ಅಕಲೆ ಕೂಡ ಅವೇನು ಬೇತೆಗ್ ಪಾಡ್ವೇರು. ಅಂಚ ಅವು ಖಾಲಿ ಆಯಿ ಬೊಕ್ಕ ಬೇತೆ ಅಕಲೆಗ್ ಅಕಲೆ ಕಾಲ್ ಮಲ್ತ್ ಪಂದಿಪ್ಪೇರು ಬೊಕ್ಕೊಂಜಿ ಬತ್ತುದು ಇಪ್ಪುಂಡು. ಅಂಚ ಮೂಲು ನಾಲೈನ್ ಆಜಿ ಗ್ಯಾಸ್ ತಾಂಡಲು ಸ್ಟಾಕ್ ಆದಿಪ್ಪುಂಡು. ಕೆಲವು ಸರಿ ಬೈದಿಪ್ಪುಜಿ ಲೇಟ್ ಆದಿಪ್ಪುಂಡು. ದೇಪಂಡ ಒಂದು ಮಲ್ಲ ಮಲ್ಲ ಬಿಲ್ಡಿಂಗಿಗೆ ಕನೆಕ್ಷನ್ ಕೊರ್ಪೇರು ಫ್ರೆಂಡ್ಸ್. ಅಲ್ಲ ಇತೀತು ಮಲ್ಲ ಬಿಲ್ಡಿಂಗ್ಲೆಗ್ ಕನೆಕ್ಷನ್ ಕೊರ್ನಾಗ ಅವು ಏರೇರು ಏತ್ ಯೂಸ್ ಗ್ಯಾಸ್ ಮಲ್ಪೇರು ಪಂದ್ ಗೊತ್ತಿಜ್ಜತೆ. ಅಂಚ ಲಾಕ್ ಪಾಡ್ದು ದೀದಿಪ್ಪೇರು ತುಲೆ. ಬೊಕ್ಕ ಅಕಲೆಗ್ ಮೀಟರ್ಡ್ ಗೊತ್ತಾಪುಂಡು ಆಕಲೆ ಒಂಜೊಂಜಿ ಇಲ್ಲದ ಅಕಲು ಏತ್ ಏತ್ ಗ್ಯಾಸ್ ಗೈದೇರು ಪಂಡದು. ಶೋಕುಂಡತೆ ನಮಕ್ಲ ಇಂಚಿನ ಸಿಸ್ಟಮ್ ಬರಡು. ನಮಕ್ಲ ಇಲ್ಲತ್ತಲ ಗ್ಯಾಸ್ ದೀಪಿನ ಪೂರ ಬಂದ್ ಮಲ್ಪಾವಡತೆ ಎಡ್ಡೆ ಪಂಡ ಇಲ್ಲದ ಪಿದ ಇತ್ತೆ ದೀವೊಂದುಲ್ಲೆರ್ ಇಲ್ಲದ ಪಿದ ದೀವೊಂದುಲ್ಲೆರ್ ಇತ್ತೆ. ಆಂಡ ಉಂದು ರೂಲ್ಸ್ ಬಂದಾಲ ಇಜ್ಜಿ ಅಂಚ ದೀಪಿನ ಅತೆ ನಮ್ಮ ಊರುಡು. ಫ್ರೆಂಡ್ಸ್ ಮುಲ್ಪ ಒಂಜಿ ಯಾನ್ ವಿಡಿಯೋ ಮಲ್ತೊಂದುಲ್ಲೆ ಅದೇ ಗೊತ್ತುಂಡೆ. ದುಂಬುದಕುಲು ಪಂತದತ್ತೆ ಒಂಜಿ ಮರ ನಡುಂಡ ಐಟ್ ಅವು ಒಂಜಿ 10 ಜನ ಕಂಡಲ ನೆರಬಾಯ ಆಪುಂಡು ಪಂಡದು. ತುಲೆ ಉಂದೊಂಜಿ ಮರ ಏತ್ ಒಂಜಿ ಮರ ಗೊತ್ತಂಡೆ ಕಿನ್ಯ ಮರ ಆಂಡ ಏತ್ ನೆರಳು ತುಲೆ ಐಟ್. ಐಟ್ ಕಾರ್ ಗೀರ್ ಪೂರಾ ಉಂತುಂಡು ಆತ್ ನೆರಬಾಯ್ ತುಲೆಗೆ ಏತ್ ಮಲ್ಲ ಉಂಡು ತುಲೆ. ಜಸ್ಟ್ ಒಂಜಿ ಕಿನ್ಯ ಮರ ಅವು ತುಲೆ ಅಲ್ತುಡ್ದು ಬತ್ತಿನ ತುಲೆ ಅವ್ಲು ಕಾರ್ ಪೂರ ದೀತೆರ್ ತೂಯರೆ. ಅವೇ ದುಂಬುದಕುಲು ಪನೊಂದಿತ್ತೆರ್ ಒಂಜಿ ನರ ಒಂಜಿ ಶಾಲೆಗ್ ಪೋನಗ ಮಿನಿ ಮರ ನಡುಂಡು ಜೋಕುಲ ಏರಾಂಡಲ ರೋಡ್ ಸೈಡ್ ಪೂರ ಮರ ನಡುಂಡು ಒಂಜಿ 10 ಜನಕ್ಕೆ ನೆರಳು ಆಪುಂಡು ಪಂದ್. ಪಂಡ ಐಟ್ ದಾಲ ಉಪಯೋಗ ಇಜ್ಜಂಡಲ ಮಲ್ಲ ಇಜ್ಜಿ. ಬಟ್ ನಮಕ್ ಸುಸ್ತಾನಗ ಅತ್ತಂದಾಂಡ ನಮಕ್ ನಡತದ ಟಯರ್ಡ್ ಆನಗ ಐತ ಅಡಿಟ್ ಕುಲ್ಲುಂಡ ಐತ ಒಂಜಿ ನೆಮ್ಮದಿಯೇ ಬೇತೆ ಐತ ಫೀಲಿಂಗೇ ಬೇತೆ ಇನ ಪನ್ಪರ್. ಎಂಕುಲು ಕೋಡೆ ನಿಕ್ಲೆ ಮಾತೆರೆಗ್ಲ ಪರ್ಬ ತೋಜಾದಿತ್ತಾತೆ ಫ್ರೆಂಡ್ಸ್ ತುಲೆ. ಒಂಜಿ ನಿಮಿಷ ಮೂಲು ಎಂಕುಲು ಜತ್ತಿನಿ ಉಂದು ಎಂಕುಲು ಟ್ರೈನ್ ಸ್ಟೇಷನ್ ಜತ್ತಿನಿ ತುಲೆ. ಇಂಚೆನೆ ಎಂಕುಲು ಬತ್ತಿನಿ ಇಂಚೆನೆ ಬತ್ತದು ನಿಕಲೆಗ್ ಎಂಕುಲು ತೋಜಾಯಿನಿ. ಮೂಲು ಒಂಜಾತ್ ಎಂಚಿನ ಒಂಜಿ ambulance scooters ambulance police armies ಅವು ಉಂದು ಪೂರಾ ಇತ್ತಿನ ಮೂಲು. ಇನಿ ಒಂಥರ ವಾತಾವರಣ ಎಂಚ ಉಂಡು ಪಂಡ ಸ್ಮಶಾನ ವಾತಾವರಣ. ಇನಿ ಏರ್ಲ ಇಜ್ಜಿ ಯಾನ್ಲ ಎನ್ನ ಫ್ರೆಂಡ್ಲ ಮಾತ್ರ ಉಲ್ಲ ಇನಿ. ಇನಿ ಏರ್ಲ ಇಜ್ಜಿ ಮುಲ್ಪ. ಅವು ಲೈಟಿಂಗ್ ಲೈಟಿಂಗ್ ತೋಜಾವೆ ನಿಕ್ಲೆ ವೆಯ್ಟ್ ಮಲ್ಪುಲೆ. ಒಂಜಿ ಶನಿವಾರ ರಾತ್ರಿ ಬತ್ತಿನ ಗುರುವಾರ ರಾತ್ರಿ ಮುಟ್ಟ ಮುಲ್ಪ ಈ ಈ ಪ್ರದೇಶಡು ಮೂಲು ಉಂತರೆಗ್ ಸಾಧ್ಯ ನಿಜ ಆತ್ ಜನ ನಿಗ್ಗನೆ ಇಪ್ಪುಂಡು. ಶನಿವಾರ ಶುಕ್ರವಾರ ಬಯ್ಯಾರ್ದು ಶನಿವಾರ ಮುಟ್ಟ ನೀರವ ಮೌನ ಗೊತ್ತಂಡದೆ ನೀರವ ಮೌನ ಏರ್ಲ ಇಪ್ಪುಜೆರ್ ಮುಲ್ತುಲೆ. ಉಂದೆ ಕೋಡೆ ನಿಕಲೆಗ್ ಯಾನ್ ಉಂದೇಟೆ ತೋಜಾದಿನಿ ಅಂಗಡಿ ಬಿಂಗಡಿ ಪೂರ ಆನ್ ಇತ್ತುಂಡತೆ. ಇನಿ ತುಲೆ ಎಂಚ ಉಂಡು ಬಂದು ಖಾಲಿ ಲೈಟಿಂಗ್ದ ಮಿಡ್ಲಿಡ್ ಯಾನ್ಲ ಎನ್ನ ಫ್ರೆಂಡ್ಲ ಮಾತ್ರ ಇಪ್ಪುನಿ ಏರ್ಲ ಇಜ್ಜೆರ್ ಇನಿ. ಇನಿ ದಾದೆ ಪಂಡ ಉಂದೆನ್ ಈ ಶುಕ್ ಮಹಾನಿಯೋದ ಪಂದಾದ ಉಂಡ ಇನಿ ಉಂದೆನ್ ದೆಕ್ಕುನ ಕೆಲಸ ಮಲ್ಪುವೆರ್. ಇಡೀ ವಾರ ನಿಲಿಕ್ಕೆ ಮೂಲು ಗಲೀಜಿ ಜನಕುಲು ಒದ್ದಾಡೊಂದು ಪತ್ತೊಂದು ಏತ್ ಜನ ಇಪ್ಪೆರ್ ಸಾವಿರ ಲಕ್ಷ ಲಕ್ಷ ಕಟ್ಲೆಡ್ ಜನಕುಲು ಇಂಚಿ ಬರ್ಪೆರ್. ಸೊ ಇನಿ ಒಂಜಿ ದಿನ ಅಕಲ್ನ ಕ್ಲೀನಿಂಗ್.